ಇರ ಕಟ್ಟಿಂಗ್ ಬರ್ಪುಂಡು ಇಜ್ಜದ ಏನಂಬಿ ಒಂಜಿ ಮಸ್ತ್. ಉಂದು ನೈಲ್ ಎಕ್ಸ್ಟೆನ್ಷನ್. Okay. Nail art ಮನ್ಪೆರ್. Nail art design design ಅಂದು ಪೂರ ಕೆಲವು ಕಲರ್ ಕಲರ್. ಗ್ಲಿಟರ್ ಪೂರ ಪಾಡ್ ಮನ್ಪೆರ್. ಹಾ, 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 ನೈಲ್ ಆರ್ಟ್ ಉಂದು. ಓಕೆ ಓಕೆ, ಒಂದು ಪಂಡ ನೆಕ್ಕನೇ ಬರ್ಪೇರ ಸ್ವಲ್ಪ ಪಾಡ್ರು ಅಂದ. ಬ್ರೈಡ್ ಬರ್ಪೆರ್, ಬುಕ್ಕ ನಾನ್ ಬ್ರೈಡ್ ಎಲ್ಲ ಬರ್ಪೆರ್. ನೀ ಸೂಜಿ ಲೆಕ್ಕ ಹತ್ತಿರ ಮಾರ ಕುಟ್ಟು ಕುಟ್ಟು ಕುಟ್ಟು. ಎಂದ ಅವು ಇರ್ನ ಅದು ಪೂರ ದೆತ್ತನೆ ಕೆತ್ತು ದೆತ್ತನ. ತಾಯ್ತ ಕೆತ್ತೇರು. ಒಡಕ ವೈನ್ ಬೋಡ ಇದೆಲ್ಲ ಎಣ್ಣೆ ಹಿಡ್ದಿಲ್ಲ ಎಂಬೇಗ ಮಾರೆ ಒಂಜಿ ಏತು ದೆತ್ತುನು. ಗೈಸ್, ಪರ್ಚೇಸ್ ಮಾಲ್ತ ಒಂದು ಡ್ರೆಸ್ ದೊಡ್ಡ ಮೋಜಿ ಪ್ಯಾಂಟ್. ಹಾಯ್, ಹಲೋ, ನಮಸ್ಕಾರ, welcome back to Mister Kumbra vlogs. ಮಾತಿರ್ಗಲ ಸ್ವಾಗತ. ಇನಿ ದಾದ ವಿಷಯ ಪಂಡ ನಮ್ಮ ಅಭಿನನೆ ವ್ಲಾಗ್, ಅಭಿನನೆ ವ್ಲಾಗ್ ಬರೊಂದುಂಡು. ಅಬಿಲ ಯಾನ್ಲ ಇನಿ ಒಂಜಿ ಕಡೆ ಡ್ರೆಸ್ ದೆಪ್ಪೆರ ಪೋಂದುಲ್ಲ. ಪಂಡ ಎಂಕ್ ಡ್ರೆಸ್ ಆವಡಿತ್ತಂಡು. ಸೊ ಅಬಿಟ ಪಾತೆರ್ನಾಗ ಅಭಿ ಪಂಡೇರು ಆರೆಗ್ಲ ಆವಡು ಒಂದು ಪನ್ಪುನ. ಪಂಡ ಮುರಂದ ಲೆಕ್ಕತ್ತ ಆ ವ್ಲಾಗ್ ಲೆಕ್ಕತ್ತ ಒಂದು ಬೇತೆನೆ ಡ್ರೆಸ್ ದೆಪ್ಪೆರ ಅಂದ್ ಪಿದಾರ್ದ ಎಂಕ್ಲು ಕ್ಯಾಶುವಲ್ ಅದು ಎಂಕ್ ಎಂಕ್ ಆವಡಿತ್ತು. ಅಭಿ ಪಂಡೇರು ಆರೆಗ್ಲ ಆವಡು. ಸೊ ಒಡೆಲ್ಲ ಪೋಯಿ ನಂಚ ಸುಳ್ಯಗ್ ನ್ಯೂ ಡಾಟ್ ಡ್ರೆಸ್ ಮಾರ್ಟ್ ಶರತ್ನ ಅಂಗಡಿ ಉಂಡು. ಸೊ ಆಡೆಗ್ ಆರ್ ಇಜ್ಜರಿಗೆ ಆನ್ಲ ಎಂಕ್ಲು ಪೋಂಡ ಅಲ್ಪ ಸಜೆಷನ್ ಮಲ್ಪೆರ ಅಂಡೇರು. ಅಂಚ ಇತ್ತೆ ಎಂಕ್ಲು ಆಡೆ ಪಿದಾರ್ದ ಗೈಸ್. ಐಕ್ ದುಂಬು ಅಭಿನ ಫುಲ್ಲು ಶೇವಿಂಗ್ ಕಟ್ಟಿಂಗ್ ಪೂರ ಅವಡಿಗೆ ಅಂಚೆನ್ ದ ಗ್ಲಾಮ್ ಸ್ಟುಡಿಯೋ ದರ್ಬೆ ಈಡೆಗೆ ಸಜೆಷನ್ ಮಾಲ್ತೆ. ಅಂಚ ಅಲ್ಪ ಬುಕ್ಕಿಂಗ್ ಮಾಲ್ಪತೆ. ಸೊ ರಡ್ಡರಿಕ್ ಪೋಯರ ಇನಿ ಮಧ್ಯಾಹ್ನ. ಅಂಚ ಅದು ಇಂಥ ವ್ಲಾಗ್ ಆಡೆ ಪೋಪುನ ಬುಕ್ಕ ಡ್ರೆಸ್ ತೆಪ್ಪೆರ ಪೋಪುನ. ಬುಕ್ಕ ಡ್ರೆಸ್ ತೆಪ್ಪೆರ ಪೋನಾಗ ನವ್ಯಲ ಬಲ ಅಂದ್ ಪಂದಿತ್ತೇನೆ. ಪಂಡ ಎಂಕ್ ಚೂಸ್ ಇತ್ತೆ ಮಾಲ್ಪುನಾಲ್ ಎಂಕ್ ಎಂಕ್ ಅವು ಆವಂದೆ ಜನ್ನತೆ ಸೆಲೆಕ್ಷನ್ ಪೂರ. ಸೊ ಐನ ಹಾಲ್ ಮಾಲ್ತೊಂದು ಪೊಲ ಐಕೋಸ್ಕರ ಅಲ್ಲ ಎತ್ತೊಂದು ಪೋಪೆತ್ತೆ ಬಾಲೆಲ ನವ್ಯಲ. ಎಂಕ್ಲಿ ಇಲ್ಲಲ್ದು ಕಾರ್ಡ್ ಪೋಪುನ ಒಂಜಿ ಅಂದಾಜುಂಡು. ಇಲ್ಲಲ್ದು ಕಾರ್ಡ್ ಪೋವ ಆಲ್ಮೋಸ್ಟ್. ಅವೇ ನಾನು ಡೈಲಿ ಅಭಿನನೇ ವ್ಲಾಗ್ ಆಪುನ. ಅಭಿಂಜಿ ದಿನ ಬುರ್ದು ಅಭಿನನ್ನ ಮದ್ಮೆ ಪಂಡ ಕಂಟಿನ್ಯೂ ಅವೇ ಉಂಡು. ಬುಕ್ಕ ಎಲ್ಲ ಎಂಕ್ಲ್ನ ಇಲ್ಲದ ಎದುರು ಗಣಪತಿ ದೇವರು ಪೋಪೆರ್. ಅಂಚೆ ಇಲ್ಲಲ್ದ ಅಲ್ಪ ತೋರಣ ಕಟ್ಟಿರುಂಡು. ದೇವರೆಲ್ಲ ವಿಸರ್ಜನೆ, ಗಣಪತಿ ವಿಸರ್ಜನೆ ಕತ್ತಲಿಗೆ. ಸೊ ಅವು ಅಲ್ಪದೇನ ಇಲ್ಲಲ್ ತೋರಣ ಕೊಟ್ಟು ನಾವು ಪೂರ ಅದು ನೈಟ್ ಕೂಡ ಏನ ಅಭಿನಾಡೆ ಬರೋಡು ಮದ್ರೆಂಗಿಗೆ ಎಲ್ಲ ಇದು ಒಂಜಿ ವಾರ ಪೂರ ಏನು ಮುರನೆ ಪಂದಿತ್ತೆ. ನಾನು ಕಂಟಿನ್ಯೂ ಅಭಿನೊಟ್ಟಿಗೆ ನನ್ನ ವ್ಲಾಗ್ ಆದಪ್ಪೊಂದು ಅಂಚ. ಸರಿ ಗೈಸ್, ಈ ವ್ಲಾಗ್ನ ಇಂಚನೆ ಸಪೋರ್ಟ್ ಮಾಲ್ತೊಂದು ಪ್ಲೇ ಮುಂದುವರಿತೊಂದು ಪ್ಲೇ. ಜಾಸ್ತಿ ಪಾತೆರೊಜಿ ನೆ ಬಿ ಬತ್ತಿ ಕನಿಗಳ ಪಾತಿರ್ಪೆ. ಓಕೆ, ನಮ್ಮ ಅಭಿಯನ್ನ ಬತ್ತೀರು. ಹಾಯ್ ಅಭಿ. ಕೊಡೆ ಬತ್ತೊಂದು ಪೂರ. ಆಹಾ, ಒಂದು ಡ್ರೆಸ್ ಎಲ್ಲ ನೆನಪು ನಿಂಗೆ. ಕೊಟ್ಟಿಯೂರು. ಕೊಟ್ಟಿಯೂರು ಟೆಂಪಲ್. ಇರು ಆಫೀಸ್ ಹೋದು ಪ್ಲೇ ಅಂತ ಬತ್ತೆ. ಓಕೆ, ಏರು ಆಯ್ತಾನೆ ಮುಲ್ಲ ಆಯ್ತು. ಬತ್ತೇನೆ ಇರೋಟಿಗೆ. ಇದು ನಮ್ಮ ಪೋಯ ಸೀದಾ ಅತ್ತ ಪೋ ಜಾನ್ ರಡ್ಡಂಟೇನು. ಹ್ಞೂ, ಎಂಕ್ಲಿತ್ತೆ ಸೀದಾ ಆಡೆ ಪೋಪ ಕಟ್ಟಿಂಗ್ the ಅವಡೆ ಕಟ್ಟಿಂಗ್ ಶಾಪ್ ನಮ್ಮ ದ ಗ್ಲಾಮ್ ಸ್ಟುಡಿಯೋ. ಅಬ್ಬಿನ ಕುಟ್ಟಪ್ ಮಾಡ್ಪೇರ ಕೊಡೆ ತರ್ತದ ಒಂದು ಜಪ್ಪನಾಗ. ಹಾಂ, ಫುಲ್ ವೇಲೆನಾ? ಫುಲ್ ಇಕ್ಕತ್ತಿ ತಾರೆ ಮಿತ್ತು ಫುಲ್. ಇತ್ತೆ ಕ್ಲಿಯರ್ ಆಫ್ ಎಡವಂಗದ ಮದಿಮೆದ ಜಂಬರ್ದ ಇಲ್ಲಲ್ದ ಅವಸ್ಥೆ ಅಂಚನೆ ಒಂದು ಕ್ಲಿಯರ್ ಆಫ್ ನಟ ಭಾರಿ ಕಷ್ಟ. ಇನಿ ಅಭಿನೊಟ್ಟಿಗೆ ಅಲ್ಲ ಐತೆ. ಇನಿ ನಿಜವಾದ ಎಂಕ್ ಡ್ರೆಸ್ ತೆಪ್ಪರಿತ್ತು ಗೈಸ್. ಸಂಚ ನಾನು ಅಭಿಲ ಒಟ್ಟಿಗೆ ಜಾಯಿನ್ ಹಾಕ ಅಬಿಗ್ಲ ಅವಡಿಗೆ ಮೋಸ್ಟ್ಲಿ ಅಬಿಗ್ಲ ಅಂಚಿನ ಇರ ದಾದ ಬೋಡ ಓ ಬೋಡ ಡ್ರೆಸ್ ದಾದೆ ಬೋಡ is. Black shirt ಅವಳು, ಒಂಜಿ ಪ್ಯಾಂಟ್ ಅವಳು, ಜೀನ್ಸ್ ಪ್ಯಾಂಟ್. ಹಾಂ, ಕೊಡೆ ಬಿಡ್ಪಲ್ಲ ಅಭಿ. ಕೋಟೆ ಇಂತ. ಎಂಕ ಕೊಡೆ ಹೊಡಿ ನೆನಪು ಇಂಟರ್ನೆಟ್ ನಾವು ಮುರದಕ್ಕೆ ಹೋಗ್ಬೇಡ. ಎಲ್ಲಿಯ ಕೊಡೆ? ಶಾರ್ಟ್ ಕೊಡೆ ಏರಿ ಅಲ್ಲ ಹೋಗ ನಮ್ಲೆ. ಏ ವ್ಲಾಗ್ ದಿಯಾರ ತೀರ್ಥ ಏ ಲಾಗ್ ದಿಯಾರ ತೀರ್ಲ. ಗೈಸ್, ಎಂಕ್ಲಿತ್ತೆ ಪೋಂದಿಲ್ಲ ತಮ್ಮನ್ನ ಅಂಗಡಿ ಪೂರ ಉಂಡು ಮುಲ್ಪನೆ. ನಾನೈತೆ ದ ಗ್ಲಾಮ್ ಸ್ಟುಡಿಯೋ ಅಲ್ಪ ಗ್ಲಾಮ್ ಸ್ಟುಡಿಯೋ, ಗ್ಲಾಮ್ ಸ್ಟುಡಿಯೋ ಇತ್ತೆ ದೀನ್ ಸೇರ್ಸ ಸೇರ್ಸದು ಪೂರೆಗ್ಲ the Deen ಇರ್ತದೆ. The boat house, the glam studio ಅಂದೇನಾ? The glam ಅಂದೆ, the glam studio something mostly 90%. 90 ಪೂರ ಗಣೇಶೋತ್ಸವದ ಗಡಿಬಿ ಇಡಲಿ ಇದು. ಮೆರವಣಿಗೆ. ಕೊಲ್ಪದ. ಫಿಲೋಮಿನಾದ. ಇನ್ಯಾ ಫಿಲೋಮಿನದ ಅಂದ. ಫಿಲೋಮಿನಾದ. ಹಾಂ. ಊರು. ಎನ್ನ ಯೂಟ್ಯೂಬ್ ಚಾನಲ್ ಬತ್ತುಂಡು. ಇತ್ತೆ ಇತ್ತೆ ರೀಸೆಂಟ್ಲಿ ಒಂಜಿ ಐನಾಜಿ ವೀಡಿಯೋ ಅಭಿನಯ ಅಂತ ಉಂಟು. ನಾನು ಎಲ್ಲಂಜಿ ಹುಟ್ಟುಂಟೆ ತೂಪುನಗ್ಲು ಅನುಭವಿಸಾಡೆ. ಹಾಯ್ ಬ್ರೋ, ಹಾಯ್ ಮಾಮ್ಲಿ. ಇರೋದಲ್ಲ ಕಟ್ಟಿಂಗ್ ಬೋಡ ದಾದ್ಯ ಪೂರ ದೆಪ್ಲೆ ಇನ್ನು ಪೂರ ಕ್ಲೀನ್ ಆಂಪ್ಲೆ. ಏನ ಅಪಾಯಿಂಟ್ಮೆಂಟ್ ಅಬ್ಬಿಗೆ ತೆತ್ತೆ ಅಬ್ಬಿನೊಟ್ಟಿಗೆ ರಿಜೆಕ್ಟ್ ಹೇಳಿಲ್ಲವಾ? ಬೇಗ ಹಾಕೋದು. ಓಕೆ, ಸಿಂಕ್ಲಾರೆ ಪೋಸ್ಪ the glam studio ಅಲ್ಲಿ. ಮತ್ತು ಮುಂದಲ್ಲ ಮಲ್ಲ ವಿಷಯ ಇಜ್ಜಿ ಕೋರಿ ಹೊಸ ಕೊಡೆನಾ ಬೆಸ್ಟ್ ಅಂಬೇರ್ ನಂಜಿ ಅಪಾಯಿಂಟ್ಮೆಂಟ್ ಅಭಿಲಾಷ್ ನಂದಿತ್ತದ ನದಿ ಮಿಲ್ಲೇನಾ ನದಿ ಮಿಜ್ಜರ ಬೇರೆ ಮಂಜಿ ಮದಿ ಮೇರ್ನ ಮೆಗ್ಗಿ ಅಂಚೊಂಚು ರೈಸ್ ಆವಡ ಫುಲ್. ಓ, ಎಂಚುಂಡು ಅಭಿ? ಸಲೂನ್ ಸೂಪರ್ ಉಂಡ, ತಂಪಾಪುಡ ರಾತ್ರಿ ನಾನೆ ಅಭಿನ ಕೊಡೆ ಮೂಲ ಇದಿಲ್ಲ ಅಭಿ ಇಡಿ ಮೂರು ಅದು ಹೊಸ ದೆತ್ತದು ಇನ್ನೊಂಜಿನ ಪಾಡು ಇಲ್ಲ ಇವನ ಕನತ್ತೆ ದೆತ್ತೆ ಅಂದು ಅವು ಪೂರ ಒಂದೇ ಅಭಿ ಎಕ್ಕಡ್ದಕ್ಕ ಎಂಕ್ಲೆ ಕಟ್ಟಿಂಗ್ ದಾಯರ್ ನಾರದಲ್ಲಿ ಅರೆ ನದಿಂ ಬಂತ ಅರೆ ಇಜ್ಜೇರು ಇಜ್ಜೇರು ಏಟೆಂಡದ ಎಂಕ್ಲ ಮೇಡಮ್ ಅಲ್ಲಿ ರಂಜಿ ಪರಿಚಯ ಅದರಲ್ಲಿ. इसके लिए एक बाल अच्छा बना दे लिए. ಬಾಯ್ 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 ಬಾ ಬಲ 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 ಹಿಂದಿ ಬರ್ತದ. ಗ್ರೂಮ್ ಮತ್ತು ಗ್ರೂಮನ ಮೆಗ್ಗಿ. ಹಾಯ್ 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 ಹಾಯ್. ಬೇರೆ ಬುಕ್ಕಿಂಗ್ ಮಾಡ್ತೇನೆ ನಾನು. ಮೇರೆ ಗುರ್ತುಂಡಿ. ಗುರ್ತುಂಡದ अपना बाल खुला नहीं, मैं उसको उसको सब काट दो. क्या है, सब काट दो. भाई हाय. ವ್ಲಾಗ್ ಬರ್ತೀವಿ ಅಂತಿದ್ದೆ. दाएगी ಬೊಕ ಅವು ತೂಪ ಆಡದ. ಓ ಬಾಯ್ ಲಕ್ಕ ಲಕ್ಕ ತೋಜುಡು, ಲಕ್ಕ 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 ತೋಜುಡು. एक वॉइस के वो है ना, हम लोग कितना 2:30 को बोले ना, जल्दी आ गए देखो. हाँ, हमारा टाइम है, सब टाइम है हमारा. आपका खाना हो गया ना? हाँ, ठीक है. दूसरी बुकिंग है अभी? नहीं है ना? ओके भाई. ഞാൻ ಬೋರ್ಡಿನ ಬುಕಿಂಗ್ ಬಂದಿದ್ದೆ. ಅಂದ ಇರ ಕಟ್ಟಿಂಗ್ ಬರ್ಪಂಡ ಇಜ್ಜದ ಏನಂಬಿ ಅಂಜಿ ಮಸ್ತ್ ಫುಲ್ ಜೀರೋ. ಜೀರೋ ಜೀರೋ. ಬುಕ್ ವಾಟ್ನ ಮೂಲು ಮಾತ್ರನಾ? ಬಾಕ್ಸ್ ಸೈಡ್. ಓಕೆ, ಅಭಿನ ಒಂಜಿ ಜಾವ ಅಪ್ಪಗ ಆರು ನಾ ಟಿಕೆಟ್ ನಂದಿಪ್ಪುಗ ಹೌದಾ? ಓಕೆ कैसे इसको क्या कहे चाहिए? सेम चाहिए? बुरा हो गया. हाँ, फेड कर दो. ಫೇಡಿಂಗ್ ಅಪ್ಪ ಎಡ್ಡಾರು. ಹಾಂ, ಜಿಗಿ ಜಿಗಿ ಅಜ್ಜಿ ಗಂಟೆ ಅಂಡ್ ಎಂಕ್ಲೇ ತೋರ್ಸು ಬರೋಟು ಪಲ್ಲೆ. ಬುಕ್ ಎಂಕ್ಲೇ ಬೇಕಾರು ಇಲ್ಲ ಬಿದಾರ್ನ ಬುರ ವರ್ಷ ಈರ ಫೋಟೋಸ್ ಕೊಡ್ತೇವೆ, ಕಲೆಕ್ಟ್ ಮಾಡ್ತಾರ. ಹಾಂ. ಎಡಿಟಿಂಗ್ ಮಂತ್ರ ಜನ ಇದ್ದೀರಾ. ಈರದ ಎಡಿಟಿಂಗ್ ಅವಡವು. ಒಂಚೂರು ಗ್ಲೋ ಅನ್ಪಡ. ಗ್ಲೋ ಮಾಡ್ಕೊಡು. ಮೂಲು ಬ್ರಷ್ ಉಂಡ ಐಕ್ ಒಂಜಿನ ನಿಕ್ಲ ಬ್ರಷ್ ಇತ್ತು. ಓ, ಫೋಟೋಸ್ ಏತ್ ಕಡ್ಬಿಡ್ತೀರಿ. ಒಂದು ಯಾನಂದು ಎನ್ನ ಕಸಿನ್ ದೆತ್ತಿನ ಫೋಟೋ ಒಂದು ಪೂರ. ಅವು ಗೊತ್ತು. ನೀರು ದೆತ್ತಿನ ಮೂಲು ಉಂಡೆ. ಅವು ಪೂರ ಉಂಡು, ಅವು ಪೂರ I grading colour ಕೊರಡು ಐನ್ ಕೊರ್ಪೆ ಅಂಚ ಈ ಇಂದು ಪೂರ ಪೋಡು ಪಿಂಪಲ್ಸ್ ಪೂರ ತೆಪ್ಪುಡು ಅದ. ಇಜ್ಜಿ, ಯಾನ್ ಪೊರ್ಲುಲ್ಲ ಈ ರಂಚ ಪಾನು. ಟ್ರೂ ಟ್ರೂ ದೆಡ್ಡೆಂಡಿ ಬುದ್ಧನ ಪೂರ ಈಗ ಸ್ಟಾಫ್ ನಗರ ಇಜ್ಜಾರ ಬಾಕಿ ಒನ್ಸ ಒಂದಲ್ಲ. ಹಾಂ, ಪೂರ ಕಸ್ಟಮರ್ ಓಲು ಉಲಾಯಿಗೆ ಮೊಗಲ ಬತ್ತಿ ಬುಕ್ಕ ಫಸ್ಟ್ ಟೈಮ್ ಸೆಲೂನ್ ತೂವಪ್ಲೆ. ಒಂದು ನೈಲ್ ಎಕ್ಸ್ಟೆನ್ಷನ್. Okay. Nail art ಮನ್ಪೇರು. Nail ಆರ್ಟ ಡಿಸೈನ್ ಡಿಸೈನ್ ಅಂದು ಪೂರ ಕೆಲವು ಕಲರ್ ಕಲರ್. ಗ್ಲಿಟರ್ ಪೂರ ಪಾಡ್ ಮನ್ಪೇರು. ಹಾ, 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 ನೈಲ್ ಆರ್ಟ್ ಒಂದು. ಓಕೆ ಓಕೆ, ಒಂದು ಪಂಡ ನೆಕ್ಕನೇ ಬರ್ಪೇರ ಸ್ವಲ್ಪ ಪಾಟ್ ಒಂದ. ಬ್ರೈಡ್ ಬರ್ಪೇರು ಬುಕ್ಕ ನಾನ್ ಬ್ರೈಡ್ ಎಲ್ಲ ಬರ್ಪೇರು. ಮಗ ಫಂಕ್ಷನ್ ಒಂದು ನಮ್ಮ ಸ್ಟೂಡೆಂಟ್ ನಾಗಲ್ ಪೂರ ಕಾಲೇಜ್ ಫಂಕ್ಷನ್. ಪಂಡ ಮೂಲೊಂಜಿ ಕೂಡ ಸೆಪ್ರೇಟ್ ಅಂದು ಪೂರ ದಾದ? ಅವು ಶಾಂಪೂ, ಒಂದು ಪೂರ ಶಾಂಪೂ. ಶಾಂಪು ಅಲ್ವಾ? ಒಂದು ಸಿರಮ್, ಹೇರ್ ಸಿರಮ್ ಪೂರ. ಓಕೆ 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 ಓಕೆ, ಒಂದು ಸಪ್ರೇಟ್ ಸಪ್ರೇಟ್ ಪೂರ ಆತ. ಈ ದಾದ ಪೂರ ಉಂಡು massage chair, massage chair. Chair massage ಮಾತ್ರ, ಒಂದು ಫೇಶಿಯಲ್. ಅದು ಯಾವುದು ಅದ ಡಿಸ್ಪ್ಲೇ ಇದು ಪೂರ? ಡಿಸ್ಪ್ಲೇ ನಾವು ಟೈಮಿಂಗ್ಸ್ ಪೂರ ದಿಯರೆ. ಓಕೆ ಓಕೆ ಓಕೆ, ನೆಟ್ ಕೊಲ್ಲದು ಪೂರ ಮಸಾಜಾ ಒಂದಿತ್ತೆ ಮಿಷಿನರಿ ಎಂಚ ವೈಬ್ರೇಷನ್ ಅದ? ಬಾಡಿ ಪೂರ ಮಸಾಜ್ ಕೊಡು, ಫೋನ್ ಮಾಡ್ಕೊಡು ಮುಲ್ಪ time time 15 minutes. Okay okay okay, ಹಾಂ ಹಾಂ. ಸ್ಲೀಪ್ ಬಾಡಿ ಸ್ಲೀಪ್ ಸತ್ಯ. ಮಸಾಜ್, ಫುಲ್ ಬಾಡಿ ಸ್ಟೀಮ್ ದೆತ್ತೊಂದು. ಅವರ ಪ್ರಮೋಷನ್ ಬರ್ಕ ಅಪ್ಪ ಫ್ರೀ ಆಪ್ ಇಂದೆಂಜಿನ ಸ್ಟೀಮಾ? ಸ್ಟೀಮ್. ಓಕೆ, ಕೆಕ್ಕಲು ಮೂಲು ಬರ್ಪುಂಡದ. ಓಕೆ ಓಕೆ, ತೂತು ತೂತೆ. ಸ್ಟೀಮ್. ಸ್ಟೀಮ್ ದೂರ ವಾಶ್ ಹೇರ್ ವಾಶ್ ಒಂದು ಲೇಡೀಸ್ ಒಂದು ಶ್ಯಾಂಪು ಓಫ್ ಇದು ಪೂರ ಎಕ್ಸ್ಪೆನ್ಸಿವ್ ಕಾಸ್ಟ್ಲಿ ಆಯ್ತು ಪೂರ ಎಕ್ಸ್ಪೆನ್ಸಿವ್ ಬ್ರ್ಯಾಂಡೆಡ್ ಅದ ಲೋಕಲ್ ಇಜ್ಜಿ ಓಲ ಲೋಕಲ್ ಯೂಸ್ ಮಾಡ್ಬೋದು. ಓಕೆ ಓಕೆ ಅವು ಟ್ರೀಟ್ಮೆಂಟ್ ಇದ. ಹ್ಞೂ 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 ಓಕೆ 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 ನೆತ್ತಲ ಈದಾದಿತ್ತನದ ಏನು ಓಲ ಕಟ್ ಮಾಡ್ಬುಜಿ ಬರೋ ಬಾಡೊಂದು ಪೇರು ತುಂಬನೆ. ಹಾಂ, ಅಂದು ಪೂರ ಉಂಡದ. ಎಸ್ ಎಸ್ ಎಸ್, ಈಗ ಸ್ಟ್ಯಾಂಡ್ ಪೂರ ಉಂಡು ಫೋಟೋಗ್ರಾಫಿ ಇದಾನ. ಫೋಟೋಗ್ರಫಿ ಆಯ್ತು, makeup light board. Okay okay, ring light, ring light ಪೂರ. ಕಸ್ಟಮರ್ ಮೇಲೆ ಲೈಟ್ ಕಮ್ಮಿ ಇರ್ತದೆ. ಎಸ್, ಬ್ಯೂಟಿಫುಲ್. ಆ ಫುಲ್ ಲೈಟ್ ಪಾಡ್ಲೆಗಾರ. ಹಾಂ, ಅಂದೇ ಬೋಡ ಮಾಜಿ ಯಾವ ಯಾವ ಬ್ಲಿಂಕ್ ಆಪು ಫ್ಲಿಕ್ಕರ್ ಆಪು. ಎಸ್ ಪೈ that ಏತ್ ಒಂದುಂಡು ರೂಮ್ ಒಂದು ಕೂಡ ಅಂಚಿನ. ಫೇಶಿಯಲ್ ರೂಮ್ ಕೂಡ. ಓಹೋ ಹೋ ಹೋ ಹೋ, ಓಕೆ. ಎತ್ತಲ ಈತು ಪೂರ ಇತ್ತನದ ಎಂಕ್ ಪಿದೈ ಮಾತ್ರ ಬತ್ತ ಕಟ್ಟಿಂಗ್ ಮನ್ಪು ಆಯ್ತು. ಒಂದು ಪೆಡಿಕ್ಯೂರ್ ಸೆಕ್ಷನ್, ಒಂದು ಕಾರ್ ದೆಕ್ತೆ. ಕಾರ್ ದಿಕ್ಕೀರ? ಕಾರ್ ಇದೆ. ಹಾಂ ಹಾಂ ಹಾಂ, ಗೊತ್ತಾನು ಗೊತ್ತಾನು ಗೊತ್ತು. ಪೆಡಿಕ್ಯೂರ್ ಸೆಕ್ಷನ್. ಹಾಂ ಹಾಂ, ಒಂಜಿ ಒಂಜಿ ಒಂಜಿ, ಗೊತ್ತಾನು ಗೊತ್ತಾನು ಗೊತ್ತಾನು. ಅಚ್ಚಾ. ಸೋಬಲ್ಲ. ಎಡ್ಡೆ ಉಂಡಿ. ಮನಿ ಫೇಶಿಯಲ್ ರೂಮ್. ಓ ಇಂದಲ್ಲ, ಓಕೆ ಓಕೆ. ಅವು ಪೂರ ಅಂಚೆನೆ ಪೂರ ಫೇಶಿಯಲ್ ರೂಮೇ ಜಾಸ್ತಿ ಅನ್ನು. ಹಾಂ, ಫೇಶಿಯಲ್ ಕಟಿಂಗ್. ಹೌದಾ? ಅದು ಏರೆ ನಿಕ್ಲೆಗ ದಾದ ಯಾನ್ ಯಾನ್ ಬತ್ತನ ಅಬ್ಬಿನ ವ್ಲಾಗ್ ಅಂತಾರೆ ಬಾಯ್ ಸಬ್ ದಿಕ್ಕಾ लिया. फुल फुल सैलून ही दिखा लिया. अंदर से दिखा दिया. अंदर से बाहर से सब, और नेक्स्ट टाइम आती हो प्रमोशन के लिए और सब मसाज सब कर दो फ्री में. कटिंग करेगा वो और वो तो या वाह, अभी हिस्सा करूँगी सेट सेट इसे ऐसे कर दो अच्छे से अड़ी बड़ी है ये मेरे भी कुछ नहीं चाहिए ना, एक चाहिए, चाहिए तो कर दो, टाइम हो जाएगा, जल्दी चाहिए हमको दूसरा जगह में जाना के लिए. फेशियल नहीं है सर का? हाँ. फेशियल भी है ना? हाँ, उसका फेशियल भी है. सर, हाँ, तो जब तक हो जाएगी. हाँ. और चार्जिंग लगा. ಸರಿ, ಅಂಚೂರು ಬುಕ್ಕದಿಕ್ಕು ಅಭಿನ ಖರ್ಚಿಗೆ ಆಲ್ ಫೈರ್ ಅಂದ ಅಭಿ ಅಭಿನ ಖರ್ಚಿನ ಫೇಸ್ ವಾಶ್ ಗಡ್ಡ ಪೂರ ಪೂರ ದಿಪ್ಪಲೆ ಅಂದೆ. ಅಭಿ ಮಾನ್ಸರ್ ಪೂರ. ಏನಾಲ ಕುಜಲ್ ಬೋಪುಡಿ. ಹಾಂ, ಎನ್ನಲ ಪೋಂದುಂಡು ಭಯಂಕರ ಕುಜಲ್. ನೀರ್ಗ. ಹಾಂ. ಪಪ್ಪ ಅಮ್ಮ ಕುಜಲ್ ಉಂಡಾ? ಉಂಡಾ. ಉಂಡಾ ಅಭಿ? ಎಲ್ಲ ಪನ್ಪೇರು ಇಲ್ಲ ಇಲ್ಲ ಬಣ್ಣ. ಅಭಿ ಸೆಟ್ ಆಯರಾ? ಅಭಿ ಸೆಟ್ ಆತೆ. ಅಭಿ ನೆಟ್ಟನು ಅಭಿ ಇಂಚೆ ಸೆಟ್ಟಿಂಗ್ ಮಾಲ್ಪಾನ್ ಶೋಕ್ ತೋಜಿನ ಅಭಿ ಮಾತ್ರ ಕಂಟಿನ್ಯೂ ಮಾಲ್ಪಾನ್ ತೆಪ್ಪೋಡು ಅಂಚೆ ನೆಕ್ಸ್ಟ್ ಚೇಂಜಸ್ ಮಲ್ಪರಲ್ಲಿ ಕಟ್ಟಿಂಗ್ ನಂದು ಅಪ್ಪ ಕೊಂಚ ಸೇಫ್ ತಿಕ್ಕೊಂಡು ಇದೇ ಪರಂತ ಪುನಃ ಬಲೆ ಜನ ಊಟ ಮಾಡ್ಲು ಬೋಲಿ ಇದು ನಮ್ಮ ಮೋನೇನು ಇತ್ತೆ ಫುಲ್ ಒಂಜಿ ಅರ್ಧ ಗಂಟೆ ತಿಪ್ಪೇರು. ಆಯ್ತಣ್ಣ, ಅಪ್ಪ ಏನು ಮೊಬೈಲ್ ಕೂಡ. ಯಬ್ಬಾ ಯಬ್ಬಾ, ಆ ಮೊಬೈಲ್ ಕಣ್ಣು ಮುಚ್ಚಿ ತಿಪ್ಪೇರು ನೆಟ್ ಬೀಟ್ರೋಟ್. ಗಾಢವಾದ ನಿದ್ರೆ. ಗಾಢವಾದ ನಿದ್ದೆ, ಲಕ್ಕನ ಕಟ್ಟೆಜ್ಜಿ ಮಿಸ್ ಹೆಜ್ಜಿ ನಾವು ತೀರ್ತು ಪೋಯಿ ರಾಜೇಶ್ ವೈನ್ देता राजेश तू प्रशांत भाई उसको वैन डाल के सब डालो. ಡಿ10 ನಿಂಪಡ, ಡಿ10 ಒಂಜಿ ಮನ್ಪುಗನಾ, ಡಿ10 ಮಂತದೆ ವೈನ್ ಫೇಶಿಯಲ್. ಹಾಂ, ಮಾಲ್ಪ್ಲೆ ಮಾಲ್ಪ್ಲೆ. ಒಡ್ಕ ವೈನ್ ಬೇಡ. ಓ ಬ್ರ್ಯಾಂಡ್ ದ ಉದಾರ ಮಾರೆ, ಅದು ಸೆಟ್ ಆಯ್ರ ಅಲ್ಪ ಬೇತೆ ಟ್ರೀಟ್ಮೆಂಟ್ ಉಂಟು ಎಂಕ್ ಮೂಲ. भाई मेरा क्या कर दिया? कर दो क्या थोड़ा वो कर दो. ಗೈಸ್, ಒಂಚೂರು ಎಲ್ಲ ಶೇಪ್ ಮಾಲ್ದು ಬರ್ಪೆ ದಯವಂಡ ಮುರಾಣಿ ದಿಪ್ಪ ಇನಿ ರೀಸೆಂಟ್ಲಿ ಅಲ್ಲ ಮೂಲ ಒಂಚೂರು ಚೂರು ಪೂರ ಬೈದು ದೆತ್ತದು ಕ್ಲೀನ್ ಮಾಡ್ತು ಬರ್ಪೆ. ಎಲ್ಲವೂ ಈ ತಾಂಡಿತ್ತೆ ಪೂರ ದೆತ್ತೇರು ಕ್ಲಿಯರ್ ಆನ ಬಾರಿ ಶೋ ಕಾಂಡು. ಅಬ್ಬಿನ ಅಲ್ಪ ಉಲಾಯಿ ಪೋತು ಪುಂಟೊಂದುಲ್ಲೇರು ಬಿನ್ನ ಸೇಫ್ ಮಾಲ್ದೊಲ್ಲೇರು ಆಯೋಲ್ಲೇರು ಅಬ್ಬಿ ಸೆಟ್. ಎಸ್, ಪರ್ಫೆಕ್ಟ್. ಏಯ್ ಪಂಜ ಎಂಚ ಇತ್ತಿನ ಎಂಚ ಹೆಂಗಿದ್ದ ಹೆಂಗಾದ ಎಡ್ಡೆ ತೋಜಿಂಡಿ ಅವು. ಅನ್ನ ಚೇಂಜ್ ಅಂಡಿ ಫೇಸ್ ಅವು ತುಲೆಗೆ ಫೇಸ್ ಫೇಸ್ ವಾಶ್ ಉಂಟು ಕೂಡ ಬೇಗ ಬಲೆ ತುಲ್ಯ ಬಾಯರನ್ನ ಮಾರೆ. ಏ ಇರ್ನ ಗಾಡಿ ಉಂಡ ಕಾರಡ್ ಬಾಯ. ಸೆಟ್ ಅಲ್ಲ ಸೈಡ್ ಬ್ರೆಡ್ ಈ ಈ ಕಟ್ಟಿಂಗ್ ಇರಾಗ ಇಜ್ಜನ ತುಂಬ ಇತ್ತೆ ಶೋಕು ಇದೆಲ್ಲ ಸೈಡ್ ಸೈಡ್ ಇದಿಲ್ಲ ಇಂಚೆ ಕ್ರಾಸ್ ತುಲೆಗಲ್ಲ ಇಂಚೆ ರೆಡ್ ಡಿಫರೆಂಟ್ ಉಂಡು. Good boy good boy set. ಎಲ್ಲಂಚಿಗೆ straight ತಿಕ್ಕಂದಿರ ಇರು ಜಲ್ದು ಆಡು ಎಲ್ಲಿ ಎಲ್ಲಂಜಿ ಮಾತ್ರ ಹೊರಬಾರ್ದು. ನಮ್ಮ ಅಭಿನ ಫುಲ್ ಗ್ಲ್ಯಾಮ್ ಅಲ್ದು ಆಡ್ತಿದ್ದು. ಯಾವ ಯಾವ ಲಾಟ್ಲನ್ನ ವಿಡಿಯೋ ಬಿಡ್ಚಿ. ನಾಲಂಜಿ ವರ್ಷ ಹೋಗಿನಿ. ದಾಯ್ತ ಶೋಕು. ಪೂಜೆರ ಸರಿ ಸುಣ್ಣ ಆಡ್ದೆ ನಾನು. ಸುಣ್ಣ ಹತ್ತು ಮಾರೆ ಒಂಜಿ ಇನ್ನು ಸೂಜಿ ಲೆಕ್ಕ ಹತ್ತಿರ ಮಾರೆ ಕುಟ್ಟು ಕುಟ್ಟು ಕುಟ್ಟು. ಎಂದ ಅವು ಇನ್ನು ಅದು ಪೂರ ದೆತ್ತನೆ ಕೆತ್ತು ದೆತ್ತನ. ದಾಯ್ತ ಕೆತ್ತಾರ ಸಿಗ್ಲೇ ಅಂತ ಶಾಂತಿ. ಬಾಗುಡು ಬಾಡುಡಿ. ದಾಯ್ತ ಗೊತ್ತಿರ ಸಬೀನ. ಈ ರಮ್ಮ ತೂನಂಡ ಈ ದಾದ ಮಗ ಇಂಚ ನೆನಪಲ್ಲಿಲ್ಬೇಕು ನಿನ್ಗೆ ಇದೆಲ್ಲ. ಮಜುಂಡಿ ಅರ್ಲಾಕ್ ಇರೋದಕ್ಕ ಏತು ಬರ್ದು ಎಷ್ಟು? 15 ನಿಮಿಷ ಇನ್ನು ಅಲ್ಲ. ನಾನ್ 15 ಮಿನಿಟ್ಸಾ ಅಂಡ ಬೈದಾಂಡ ಅವಿ ಫುಲ್ ಸೆಟ್ ಆಯ್ರವಿ ಕವಿ ಸೂಪರ್ ಆಡತ್ತ ಗೈಸ್ ನಗಲಿ. ಹಾಯ್ ಮಬ್ಲಿ. Hi. Welcome to my new look. Look. Super ಅದ ಕಟ್ಟಿಂಗ್ ಸಾಕದ. ಅಭಿ ಲೇ ಮೋನೆಗೆ ಸೋಪ್ ವಾಟರ್ ಹೆಚ್ಚಿಗೆ ಎರಡು ದಿನ ಸಾಬೂನು ಬಾಡುವಸಿ ಅಂಚಿನ ಫೇಸ್ ಉಂಟು ಬೊಕ ಬೆಚ್ಚ ನೀರು ಬಾಡುವಸಿಗೆ. ಬೆಚ್ಚ ನೀರು ಮೀರಲ್ಲಿಗೆ. ಅದೇ ಮೀ ಪುಲ್ಲ ಒರೆಸಿ ರಡ್ಡಿನ ಮೀ ಒರೆಸಿಗೆ ಹಸುರು ಅಂತೀರಿ. ಎಕ್ಕಟೆ ಬೊಲ್ದಿತ್ತೀರು ಮತ್ತೆ ಸೋಕಾಯಿರು ತುಗ. ಆಯ್ತು ಯಾವ. ಸರಿ ಅಂಕಲ್ ಬರ್ಬೇಕು ದೊಡ್ಡ ಬಾಯ್ ಮ್ಯಾಮ್ಲಿ. ಓಕೆ ಬಾಯ್ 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 ಮಾ ಮದ್ಮೆ ಮದ್ಮೆ. ಎಸ್ ಎಂಕಲ್ ಮೂಲ ಬರ್ತಿದ್ದಾರೆ ಗೈಸ್. ಇಂಕಲ್ ಅಡೇನ ಚಪ್ಪಲು ಲೈನ್ ಬಾಬಿನ ಕೋಟೆ ಹಾಕಿ ಅದು ಒಂದ್ಸಾರಿ ಎಂಕೊಂಜಿ ಕೋಟೆ ಆಡತ್ತಿ. ಎಸ್ ಮಾತೆಲ್ಲ ಕುಟ್ಟಪ್ಪನ ಅದು ಬಿದಡಿಯರು ಯಾನ ಒಂಜಿ ಎಲ್ಲಿಯ ಮಾಡ್ತಾರೆ ಕುಟ್ಟಪ್ಪ ಆಯನ ಫುಲ್ ಚೇಂಜ್ ಅನ್ನದ. ಎಸ್ ಎಂಚ ಟ್ರೀಟ್ಮೆಂಟ್ ವರ ಎಡ್ಡೆ ಎಡ್ಡೆ ಅಜ್ಜ ಇತ್ತೆ ಪಿದೆಗೆ ಯಾನ್ ಎಂಚದು ದಾದಾ ದಾದಾ. ಯಬ್ಬೋ ದಾಯ್ತ ಮೇಕಲ ರಜಾ ಆಸ್ತೆ. ಅಭಿ ಪೊಲೀಸ್ ಬತ್ತು ಆಡಿರು ತಮ್ಮನಲ್ಲೇರಾ ಬಲೆ ತಮ್ಮನ ನಡೆ ಬದರ್ ಏ ಪೋಯಾರಂడి ಅವು ಸುಳ್ಳೆ ಪೋಯಾರಂడి ಕಾರ್ ಬತ್ತಾವಲ್ಲಿರು ಪೂರ ಹೋದತ್ತ ನದಿಮ್ ನಾಡೆ. ಕಟಿಂಗ್ ಒಂದು. ಕಟ್ಟಿಂಗ್ ಅಬ್ಬಿನ ಪೂರ ಪೊರ್ಲು ಅಂತ ನದಿ ಒಂಜರೆ ಗಂಟೆ ಅಬ್ಬಿನ ಕುಲ್ಲ ಇರು ಬದುಲ್ ಪೈನಿ ಅಬ್ಬಿನ ಬದುಲ್ ಪೈನಿ ಸುಣ್ಣ ವಾರ್ದು ಬರ್ತಾರೆ ಬರ್ತಾರೆ ಆರ ಎಲ್ಲ ಮದ್ದೆ ಅಣ್ಣನ ಅಣ್ಣನ ಅಂಚ ಫುಲ್ ಗ್ರ್ಯಾಂಡ್ ಜಿಗ್ಗ ಮಲ್ಪೈನಿ. ಛೇ ಅವು ಬೋರ್ಚಿ ಮಾರೆ ಫ್ರೆಶ್ ಜ್ಯೂಸ್ ಉಂದಲ್ಪ ಜ್ಯೂಸ್ ಪಾರ್ದಲ್ಪ ತಮ್ಮ ನಡೆತ್ತೆ. ಕೆತ್ತು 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 ಆಡಿರು ಟ್ಯಾಬ್ಲೆಟ್ ಬರೋದು ತಮ್ಮನ ಜ್ಯೂಸ್ ಕೊರ್ಲೆ ಇಸುಪು ಕೋಲು ಕೊರ್ಲೆ ಫೇಸ್ ಜ್ಯೂಸ್ ಪೂರ ಬರೋದು ತಮ್ಮ ಪಾತೆ ಪೂರ ಬರ್ಪ ಪ್ರೊಸೆಷನ್ ಬರೋದುಂಡು ಫಿಲೋಸ್ತಾ ತಮ್ಮನಾಡು ಜ್ಯೂಸ್ ಪೂರ ಬರ್ತೈತೆ ಕೂಡ ಸುಳ್ಯಕ್ಕೆ ಎಂಕ್ಲು ಬಿದ್ದೋಣ ಗೈಸ್ ಮಿಂಟೋಸ. ಕುಂಬ್ರ ಮುಟ್ಟ ಎನ್ನ ಸ್ಕೂಟರ್ ಬತ್ತೆ ಕುಂಬ್ರರ್ದಕ್ಕ ನಮ್ಮ ರಿತೇಶನ ಕಾರ್ ರಿತೇಶದ ಹಾಂ ರಿತೇಶನ ಕಾರ್ ಉಳ್ಳೆ ಸುಳ್ಯಗೆ ಎಂಕ್ಲು ಪೋಂದಿಲ್ಲ ಸುಳ್ಯ ರೋಟೆ ಉಳ್ಳ ಅಭಿ ಡ್ರೈವಿಂಗ್ ಮಾಲ್ತೊಂದು ಆಸ್ ಯೂಶುವಲ್ ಆರೆ ಡ್ರೈವರ್ ಅದು ಎಂಕ್ಲೆ ಪೂರ ಆರೆ ಮಾಮು ನಮ್ಮ ಕೇಕ್ ಮಾಮು ನಮ್ಮ ಕೇಕ್ಲೈ ಎಂಕ್ಲೈ ಶಿವ್ ಎಂಕ್ಲ ಟೀಮ್ ದೊಟ್ಟಿ ಬರ್ತಿಲ್ಲ ಆರೆ ಡ್ರೈವರ್ ಅಂಚೆ ತೆಂಗು ಸುಳ್ಯಗ್ ಡ್ರೆಸ್ ಪೇರೆ ಪೋಂದಿಲ್ಲ ಎಂಕ್ಲ ಆವಡು ಅಬಿಗ್ಲ ಆವಡು ಅಂಚೆ ಚಪ್ಪಲ ಜನ ಸುಳ್ಯ ಡ್ರೆಸ್ ಅಂತ ದೆಪ್ಪೊಡು ಶರ್ಟ್ ದೆಪ್ಪೊಡು ಕಂಪಲ್ಸರಿ ಅದು ನವ್ಯನ ಲೇಟ್ ಆಂಡ್ ನವ್ಯನ ಬರ್ರ ಬಂಗಾವು ಅಂಚೆ ಏನಿದೆ ಗೊತ್ತೆ ಸೆಲೆಕ್ಷನ್ ಮಾಡ್ಬೋಡು ಎಡ್ಡೆ ಡ್ರೆಸ್ ಸೆಲೆಕ್ಷನ್ ಮಾಡ್ಬೇಕು ಆಡ ವಿಡಿಯೋ ಕಾಲೇ ಮಾಡ್ಬೋಡು ಅಪ್ನಲ್ಲಿ. ಸರಿ ಈಗ ನೆಟ್ ಚಾರ್ಜ್ ಇರೋಣ ಕೈ ಫಾಸ್ಟಾ. ಓಕೆ ಏನು ಸುಳ್ಯಗೆ ಎತ್ತುವಿಕನಿಗಳ ಪಾತ್ರೆ. ಓಕೆ ಇಂಕ್ಲ ಸುಳ್ಯಗೆ ಎತ್ತೋ ಎತ್ತೋ ಅದು ಎತ್ತೆ ಸುಳ್ಯಾಡು ಇಲ್ಲ ನಾನು ಚೂರು ದುಂಬುಗು ನಮ್ಮ the new dot dress ಸ್ಮಾರ್ಟ್ಗೆ ಎತ್ತುವ. ಲಾಸ್ಟ್ ಟೈಮ್ ಪ್ರಣಾಮ್ ಬರ್ತಿತ್ತೀರಿ ಏನಾಯ್ತ ಲಾಗ್ ಮಾಡ್ತಿದ್ದೆ ಬ್ರೋ ಎತ್ತ ಪ್ರಣಾಮ್ ಬರ್ತಿದ್ದೀರಿ ಒಟ್ಟಿಗೆ. ಆರ್ನ ಊರೇ ಅಲ್ಪ ಅಲ್ಪ ನಮ್ಮ ಆಡೆ ಕಟ್ಟಪ್ಪ ನಾಡೆ ಬಂಟ್ರವನ ಇರೋದು ಮೂಲ ಉಂಡ ಅಂತಲೇ ಫ್ರೀ ಇತ್ತು ಬೈಕ್ ಸ್ವಲ್ಪ ಬೈಕ್ ಬೋನ್ ಮುಲ್ಪ ಮುಂತಾರ ಆಪ್ನಾಗ ಏನಿಲ್ಲ ಪೊಲೀಸ್ ಮುಂತಾವಲ್ಲ ಪೂರ ಫುಲ್ ರಶ್ ಉಂಟು ಬೇಟೆ. ಹೆಚ್ಚು ನಮ್ಮ ನ್ಯೂ ಡ್ರೆಸ್ ಮಾಡಿ ಶರತ್ತು ನಾಟಕ ಒಂದಿಲ್ಲ ಬಟ್ ಶರತ್ತು ಇಜ್ಜ ಅಂತ ಕೆತ್ಯ ಶರತ್ತು ಊರು ಹೋದೆ ತುರು ಈಡೆ ಬರ್ರ ಕಾರಣ ಉಂಟು ಕಾರಣ ಅಪ್ಡೇಟ್ ಪೂರ ಉಂಟು ಅಂಚ ಎಷ್ಟು ಅಪ್ಡೇಟ್ ಪೂರ ಕೊರೊಂದು ಉಪ್ಪಿರ ಅಂಚ ಮೆಸೇಜ್ ಬತ್ತಿತ್ತು ಮುರಾನಿ ಬಲಿ ಅಂದ್ರೆ. ಸೊ ಅದಕ್ಕೋಸ್ಕರ ಏನು ಬರ್ತದೆ ಗೈಸ್ ಎನ್ನ ಕೈತ ನೆಟ್ಟೆ ಉಂಟು ಒಂದು ಸ್ಕೂಟ್ರ್ ಬನ್ನಾಗ ಪುನಃ ತೋಪೆ ಐಟೆ ಬಾಕಿ ಅನ್ನ ಅತಿ ದಾದಿ ಮೂಲ ರಶ್ ಪುತ್ತೂರು ಪುತ್ತೂರದ ಲೆಕ್ಕನೇ ಆಯ್ತು ಸುಳ್ಳು ವಾ ರಶ್ ಇಲ್ಲಿ. ಎಸ್ ಅಭಿ ಇಂದು ಎರಡನೇ ಸಲ ಡ್ರೆಸ್ ಬರ್ತದೆ. ಬರ್ತಾರೆ ನಮ್ಮ ಡ್ರೆಸ್ ಸ್ಮಾರ್ಟ್ ಬರ್ತಾವೆ guys. Welcome welcome welcome. Hi bro, ಹೇಗಿದ್ರಿ ಮತ್ತೆ? ಶರತ್ ಫೋನ್ ಮಾಡಿದ್ರಾ? ಬರ್ತಾರಂತೆ? ಅಲ್ಲ ನೀವು ಬರ್ತೀರಾ? ಹಾಂ ನಾನು ಬರ್ತೇನೆ. ಅವ್ರು ಇವತ್ತು ಬರಲ್ವಾ? ಓಕೆ, ಹೊಸ ಹೊಸ ಕಲೆಕ್ಷನ್ ಇದೆಯಂತೆ, ತೋರಿಸ್ಬೋದಲ್ಲ? ಬಿಸಿ ಇದ್ದೀರಾ? ಎಷ್ಟು ಹೊಸ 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 ಕಲೆಕ್ಷನ್ ಬೈದೆ ನಮ್ಮ ಶರತ್ನಾಡಿ. ಅಭಿಗೊಂಜಿ ಫಸ್ಟ್ ಚೂಸ್ ಮಾಡ್ತಾನೆ ಈ ರೈ ದೂರ ಚಡ್ಡಿ ಇಕ್ಕಿಯ ಆಟೆ ಫೋನ್ ಚಡ್ಡಿ ಹೋಗುಣ ಹಾಲಿಗೆ ಬುಕ್ಕ ದೂರ ಮಾರ್ಲಿ. ನಾನು ರಾತ್ರಿ ಪಗೆಲವನ್ನ ಎಲ್ಲೆ ಅದು ಎಲ್ಲೆ ಅತ್ತು ರಾತ್ರಿ ಮಾತ್ರ. ಎಲ್ಲಂಜಿ ಬೇರೆ ಬೋರ್ಡ್ ಏನ ಪೋ ವಾತ ಅಭಿ ಬ್ಲ್ಯಾಕ್ ಶರ್ಟ್ ಒಂಜಿ ಆಡೋದ ಜೋಕರ್ಸಾ? ಜೋಕರ್ಸ್ ಮದ್ರಂಗಿ ಮಾಡುವಲ್ಲಿ ಮದ್ರಂಗಿ ನಿನ್ನ ರೂಲ್ಸ್. ಹೊಸ ಹೊಸ ಮೆಟೀರಿಯಲ್ ಬೇಕು ನಮ್ಮ ಶರತ್ ನಾಡಿ ಬ್ರೋ. ಹಾಂ ಇದು ಸ್ಟ್ರೆಚೇಬಲ್ ಅಭಿ, ಇದು ಸ್ಟ್ರೆಚೇಬಲ್ ಇದೆ. ಸೈಜ್ 40ಯಾ? ಟ್ರಿಪಲ್ ಎಕ್ಸ್ ಅಲ್ಲ? ಹಾಂ ಇವಾಗ ಹೊರ ಪಾರ್ದುಲೆ. ಎಸ್ ನವ್ಯ ಕೊಂಚ ವೀಡಿಯೋ ಕಾಲ್ ಅನ್ಪೆ ಅವು ಎಂಕಿತ್ತೆ ಒಂದು ಚೂಸ್ ಆಪಡತ್ತೆ. ಅವಳು ಬರಲಿಲ್ಲ ಇವತ್ತು, ನನ್ನ ವೈಫ್ ಇಲ್ಲದ ಬರ್ತಾಳಲ್ಲ. ಅಯ್ಯೋ ದೇವರ, ಎಂಕ್ ಚೂಸ್ ಅನ್ಪೆ ನನ್ನ ವೈಫೇ ಅವಳತ್ತೆ. ನಾನು ಅಭಿ ಇರೋದೇ ಪರ ಎನ್ನ ಇಂಕೊಂಚ ಶರ್ಟ್ ಚೂಸ್ ಮಾಡ್ತು ಒಂದು ಹಾಫ್ ಫುಲ್ ಅಭಿ ಸೆಟ್ ವ್ಯಾಪಾರ ನವ್ಯ ಬರ್ತಾರೆ ಇನಿ ಅದನ್ನು. ಓಕೆ ತೋಜುನ ಜನ ಗೊತ್ತು ಒಂಜಿ ಒಂದು ತೂಯೆ ಒಂದು ಓಕೆ ಅಂತ ತೋಜು ಒಂಚೂರು ಡಾರ್ಕ್ ಅದು. ಇದು ತೂಡೋದ ಅದೊಂದು ಗೊತ್ತಾ ಒಂದು ಇಚ್ಚಿ ಒಂದು ಮಾತ್ರ. ಹಾಂ ಈಗ ಒಂಜಿ ಸೆಟ್ಟೆ ಒಂಜಿ ಏನೊಂದು ಒಂಜಿ ಕೂಡ ಬ್ಲ್ಯಾಕ್ ಕಲರ್ ಟ್ರೈ ಮಾಡ್ತಾ ಗೈಸ್. ಒಂಜಿ ತೋಜುದಲ್ಲೇ ಇದರಲ್ಲಿಯಾ ಯಾವುದು ಕಲರ್ಸ್? ವೈಟ್ ಇದೆ, ಕ್ರೀಮ್ ಇದೆ. ಓಕೆ ಬಂಗಾಯಿನ ಅಬೀರ್ದಿಲ್ಲ ಎಣ್ಣೆ ಇರ್ದಿಲ್ಲ ಎಂಬೇಗ ಮಾರೆ ಒಂಜಿ ಏತು ದೆತ್ತುನು ಗೈಸ್. ಒಂದು ಎಲ್ಲ ಸೈಜ್ ಹೆಚ್ಚಿಗೆ. ವೈಟ್ ಈರೆಗೆ ನೆಕ್ಸ್ಟ್ ಯೂಸ್ ಆಗ್ಲಿಕ್ಕೆ ತಾನೆ. ಇದಕ್ಕೆ ಎರಡಕ್ಕೆ ಪ್ಯಾಂಟ್ ಆಗುತ್ತೆ ಕೊಡಿ ಆಯ್ತಾ. ಫೈನಲ್ ಆಯ್ತು ಎಂಕಂದು ಒಂಜಿ ರಡ್ಡು ಚೂಸ್ ಮಾಡ್ತು ಈ ಡ್ರೆಸ್ಸನ್ನು. ಇರಗ ಮಾತ್ರ ಎಡ್ಡೊಮ್ಮ ಡಿಸೈನ್. ಹಾಂ ಇದು ಪ್ರಿಂಟೆಡ್ ಆಗಿ ಸಕ್ಕತ್ತಾಗಿದೆ. ಬ್ರ್ಯಾಂಡೆಡಾ? ಅದೀಗ ಬಂದಿಲ್ವಾ? ಬರ್ತದೆ ಆನ್ the way. Okay okay ನಾನೊಂಜಿ ದೆತ್ತೊಂಡೆ ನಾನೊಂಜಿ ನಾಲ್ಕು ಟೀ ಶರ್ಟ್ ಒಂಜಿ ರಡ್ಡು ಮೂಜಿ ಟೀ ಶರ್ಟ್ ಅವಡು ಪರ್ಚೇಸ್ ಮಾಲ್ತ ಒಂದು ಡ್ರೆಸ್ ರಡ್ಡು ಮೂಜಿ ಪ್ಯಾಂಟ್ ಪೂರ. ನಾನೊಂಜಿ ಟೀ ಶರ್ಟ್ ಒಂಜಿ ಮೂಜಿ ಅವಡು ಮೂರು ಟೀ ಶರ್ಟ್ ಹಾಕ್ಬೇಕು. ಅಭಿನ ಪೂರ ಅಂಡ್ ಸೆಲೆಕ್ಷನ್ ಆಡಲ್ಪ. ಸೊ ಏನು ಟೀ ಶರ್ಟ್ ದೆತ್ತೊಂತು ಮುಲ್ಪಡ್ತು ಇದನ್ನು. ಓಕೆ ಡ್ರೆಸ್ ಪೂರ ಬಿಲ್ಲಿಂಗ್ ಪೂರ ಅಂಡ್ ಬಿಲ್ಲಿಂಗ್ ಪೂರ ಆತು. ಅಭಿ ಪೂರ ಪಿದಾಡಿಯರು ನಾನು ಎಂಕ್ಲು ಮುಲ್ಪರ್ದು ಪಿದಾಡುವ ನೆಕ್ಸ್ಟ್ ಟೈಮ್ ಅವರ ಕೂಡ ಬರುಡು ಬಂಡ ನಿಜೂರು ಗಡಿಬಿ ಇಟ ಅಂಡ್ ಅಭಿಗ್ ಮೈನ್ ಆತ ಅಭಿಗ್ ಅನ್ನ ನವ್ಯ ಬರಡತ್ತೆ ಮದುವೆ. ನೆಕ್ಸ್ಟ್ the okay Sachin ಬೋ ಸಿಗೋಣ. Thank you so much. Next ಬಲೆ ಸುಳ್ಯದಾಗಲಿ ಪುತ್ತೂರ್ದಾಗಲಿ ಮಾತಾ ಬಲೆ ಎಡ್ಡೆ ಕಲೆಕ್ಷನ್ ಬೈದು ನಾಳೆ ಬರೋದೇ ಉಂಟು. ಒಳ್ಳೆ ಅಪ್ಡೇಟ್ ಬರ್ಸಲ್ಲ ಇನ್ನು ಬರ್ತಾ ಇದೆಯಲ್ಲ? 100% ಪೂರ ಅಪ್ಡೇಟ್ ಬರೋದುಂಟು ಗೈಸ್. ಅಂತ ಹೇಳಿದ್ದಾರೆ. ನೆಕ್ಸ್ಟ್ ಬಲೆ ಸುಳ್ಯದಾಗಲ ಬಲೆ ಕಲೆಕ್ಷನ್ ಎಡ್ಡೆ ಉಂಟು ಇತ್ತೆಲ್ಲ ಎಡ್ಡೆ ಉಂಟು. ಬಟ್ ಎಂಕ್ಲೆಗಿತ್ತೆ ಅಂದಾಜೂರು ಕಡಿಮೆ ಇಟ್ಟಿಲ್ಲ. ಅಪ್ಡೇಟ್ ಮಾಡ್ತೇವೆ. ಯಾವುದು? ಇನ್ಸ್ಟಾದಲ್ಲಿ. ಓಕೆ ಮುಗ್ಲ ಇನ್ಸ್ಟಾಗ್ರಾಮ್ ಐಡಿ ಉಂಡು ಇನ್ಸ್ಟಾಗ್ರಾಮ್ ಐಡಿ ಅಂತ ಇತ್ತು ಬಾರ್ದು ಉಪ್ಪೆ ಆಗ್ಲ ಇನ್ಸ್ಟಾಗ್ರಾಮ್ ಐಡಿ ಉಂಡು ಕಾರ್ಡ್ ಇದೆಯಾ ಮುಗ್ಲ ಕಾರ್ಡ್ ಉಂಡು ನಿಂಗೆ ತೋಲಿ ಇಂದೆ ಮೂಲು new dot dress smart this Sullia style ಸರಿ ಎಂಕ್ಲಿತ್ತೆ ಮುಲ್ಪರ್ದು ಪಿದೋಡ okay bro bye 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 ಸಿಗುವ ಆಯ್ತಾ ಓಕೆ ಬ್ರೋ ಏನೋ ಬತ್ತೊಂಡ ರಾಬಿ ಓಕೆ ಶರತ್ ಮಾತ್ರ ಮಿಸ್ ಆಯ್ರು ಅನ್ನಿ ಆರು ಊರು ಪೋತೇರಿಗೆ ಸೊ ಅಂಚ ಬರ್ಸನ್ನ ಫುಲ್ಲು ಬರ್ಸ ತಿರ್ತು ಬತ್ತು ತೂಪ ಕೊಡೆ ಪತ್ತೊ ನೆಡ್ಡಂಡ ಅಭಿ ದಾದನ ತಿನ್ನೋಡ ಅಭಿ ಹೋಯ್ ನಳಪಿ ಮೆಂಕೆಲ್ಲ ನಿಮ್ಮ ಎಂಕೊಂಜಿ ಕೊಡೆ ಅವಡಿ ಮದಿಮೆದ ಜಾತ್ರೆ ಎಂಕಿ ಚಂಜೆ ಅರಲ್ಲಿ ರಪ್ಪ ಕೊಡೆ ಆತಲ್ಲ ಬತ್ತ ಬಲ್ತ ಗೈಸ್ ಬರ್ಸ ಹೆವಿ ಉಂಡು ಎಂಕ್ಲಿತ್ತೆ ಕಾರ್ ಉಂಡಿ ಅವ್ವ ಅವತ್ತ ಅವತ್ತ ಅಲ್ಲೇ ಅವ ಅಂಚಿಗ ರಿಕ್ಷಾ ಬೆತ್ತದು ಸರಿ ಗೈಸ್ ಎಂಗ್ಲು ಬೋಂದಿಲ್ಲ ಹೋಯ್ ಕಾರಿಗೆ ಎತ್ತಿ ಪೋನ ದಾದಾನ ಒಂಜಿ ಎಲ್ಲೆ ಮಟ್ಟದ ಫುಡ್ ಆವಡು ನಾವು ಮೆಲ್ಲ ಬೈಕ್ ಅವು ಬೈಕ್ ತೂಲೆ ಓಡೆ ತೋಜು ಝೂಮ್ ಉಂಡು ಭಯಂಕರ ಸಿಂಗ್ಲು ಒಂಜಿ ಎಲ್ಲೆ ಮಟ್ಟ ವಸಿಕ್ಕಂಡು ಪಸಿಕ್ಕದು ಪಸಿಕ್ಕದು ಚೂರು ಬಡಾಪುಂಡು ತಿಂದು ಬೋಡಾತಿತ್ತೆ ಅಲ್ಲಿ A C D C ಮೆಲ್ಲ ಮೆಲ್ಲ ನೀರು ಕೊರ್ಲೇನ ಗೈಸ್ ಎಂಕ್ಲಾಡೆ ಪೋತು ತಿನ್ಪನಾಡೆ ಪೋತು ವಿಡಿಯೋ ಅಂದ್ರೆ ದಾದ ಪೂರ ಉಂಡು ತೂಕ ಉಪ್ಪನಂಜಿ ನಮ್ಮ ಶೋರೂಮ್ ಸ್ವಲ್ಪ ದೊಡ್ಡ ಗೋಬಿ ಬಂಡೈತೆ ಇರೇ ಅಬ್ಬಿಗ್ಲ ಗೋಬಿ ಗೋಬಿ ತಿಂದು ಅಲ್ಲ ಬಾಯ್ಗೆ ಬರ್ತೀನ ಬನ ಗೋಬಿ ತಿಂದ್ರ ಅಂದ್ ಬಂದಾಗ ಬೇಲ ಬತ್ತೆ ಬೋರ್ಡ್ ಉಂಡು ಅಂಚತೆ ಮೂರು ಜನಕ್ಕಿತ್ತೆ ಗೋಬಿ ಗೋಬಿ ತಿಂದು ಬರುತ್ತೆ ಸೀದಾ ಪೋಪನ ಗೈಸ್ ಈ ಫುಲ್ ಡೇ ಮ ಫುಲ್ ಡೇ ಮಧ್ಯಾಹ್ನ ದುಕ್ಕಂದು ಅಂడి ನಮಗೆ ಅದಾದು ಕುಜಲ್ ದೆಪ್ಪನಾಡೆ ಪೋಯಿನ ಅಲ್ಪನೇ ಟೈಮ್ ಅಂడి ಏತ್ ಗಂಟೆ ಪೋತಾನ 2 ಗಂಟೆ ಪೋತ ರಿಟರ್ನ್ ಬಂದ 4 ಗಂಟೆ ಆತದ ಅದು 4 ಗಂಟೆ 3 ಜನ ಇತ್ತ 3 ಜನಕ್ಕೆ ಆಯಂಗ್ಲ face wash face wash face wash ಚೂರು ಗಡ್ಡ ಮಾತ್ರ ಇಂಕು ಬೋರ್ಚಿ ಫೇಸ್ ವಾಶ್ ಗೋಬಿ ಬಂತು ಗೋಬಿ ಫೋನ್ ಹಾಂ ಸೌಂಡ್ ಆಗಿದೆ ಒಳ್ಳೆ ಗುಮ್ಮೆಜ್ಜಿ ಅದಾವೆ ಗೈಸ್ ಗೋಬಿ ತಿಂದ ದಾಲ ಸುಖೇಜ್ ಮಾರ ಚೆಕ್ ಹೋದಾತನು ಕೊತ್ತಾತು ಅಯ್ಯ ಪಂಡೆ ಎಡ್ಡೆ ಬೋರ್ಚಿ ತಿನ್ನೋರ್ಚಿಂದು ಅಂಡಲ ತಿಂದ ಲಿಟ್ರಲಲ್ಲಿ ಕಾರಲ ರುಚಿ ಲಿಚ್ಚಿ ದೈವಮೇ ಲೈಟ್ ಬಲ್ಲೆ ನೀರು ತಿನ್ನು ಎಂಕ ನೀರು ಬೋಡು ನೀರ್ಲ ಬೋಡು ಬುಕ್ಕ ನೀರೇ ಬರ್ತದೆ కదా ನಾನು ಬೋರ್ಚಿ చెప్పను ಹಂಗಾಗಿ ಗೈಸ್ ಬೇರೆ ಥರ್ಡ್ ಗೇರ್ ಇಲ್ಲೇರು ನಾಲ್ಲ ಎಕ್ಕಡ ನೀ ಥರ್ಡ್ ಗೇರ್ ಹೊಡೆದು ಗೊಬ್ಬೊಂದಿಲ್ಲ ಥರ್ಡ್ ಗೇರ್ ಪೊಕ್ಕುನ ದುಕ್ಕಾನು ಲಕ್ಕನೆ ಉಂಟು ಅಂತ ಇನ್ನಿತ್ತ ವ್ಲಾಗ್ ಏನು ಈಟಿಗೆ ಏನು ಮಾಡ್ತೊಂದಿಲ್ಲ ಇತ್ತು ಎಂಕ್ಲು ಬೋದು ಪೂರ ಮೇಲೆ ಅದು ಇತ್ತು ಗಂಟೆ ಕಣ ಬಿ 7 ಗಂಟೆ ಒಂದು ಹೊತ್ತು ಅರೆ ಏಳಾರೇನಾ ಏಳಾರೆ ಒಂದು ಹೊತ್ತು ಗೈಸ್ ಸೊ ಈ ವ್ಲಾಗ್ ಇಟ್ಟು ಎಂಡ್ ಮಾಡ್ತೊಂದಿಲ್ಲ ನಾನು ನೆಕ್ಸ್ಟ್ ವ್ಲಾಗ್ ದಿಕ್ಕ ಬರಂತು. Okay, love you all, tata Abhi, bye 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 bye.